ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಒಂಜಿ ಪೊಸ ಚಾನಲನ್ನು ಸ್ಟಾರ್ಟ್ ಮಲ್ತದೆ. ಈ ಎನ್ನ ಚಾನಲ್ ತುಳುತ ಬಗ್ಗೆ ಉಪ್ಪುಂಡು. ಚಾನಲ್ದ ಪುದರ್ ಆಲ್ ಇನ್ ಒನ್ ಚಾನಲ್ ಪಾಡ್ದೆ ಅಂಚಾದ್ ಅಂದೇಟ್ ಮಾತಾ ವೀಡಿಯೋಲ್ನ ಅಪ್ಲೋಡ್ ಮನ್ಪೊಡುಂಚ ಉಲ್ಲೆ. ಮತ್ತೆ ಊರುಡ್ದು ಎಂಕ್ ಅಮ್ಮ ದೀಪಾವಳಿಗೆ ದಾದ ಮಾತ ಬಾಕ್ಸ್ಡ್ ಕೊರ್ದು ಕಡಪಾದಿರ್ ಪಂಡದು ಯಾನಿನಿ ನಿಕ್ಲೆಗ್ ತೂಪ ಒಂದುಲ್ಲೆ. ಇಂಕ್ ಸರಿಯಾದ ಆತು ಗೊತ್ತಿಜ್ಜಿ ಈ ವಿಡಿಯೋ ಮಲ್ತದು ತೂಕ ಟ್ರೈ ಮಲ್ಪಗ ಪಂಡದು ಮಂತೊಂದುಲ್ಲೆ. ಅಂಚನೆ ಈ ಇನಿತ ವೀಡಿಯೋಡು ಎನ್ನ ಒಂಜಿ ಎಲ್ಲಿ ಅದು ಇಂಟ್ರೊಡಕ್ಷನ್ನ ಕೊರ್ಪೆ. ಎಂಕ್ಲು ಮುಲ್ಪ ಯಾನು ಎನ್ನ ಕಂಡನಿ ಎನ್ನ ಮಗೆ ಉಪ್ಪುನು. ಎಂಕ್ಲು ಬೊಂಬೈಡು ಉಪ್ಪುನು, ಅವು ದೂರದ ಊರು ಬೊಂಬೈಡು ಉಪ್ಪುನು. ಎನ್ನ ಅಮ್ಮ ಕುಡ್ಲರ್ದು ದೀಪಾವಳಿಗೆ ಪರ್ಬಗ್ ಮಸ್ತ್ ಐಟಮ್ ಕೊರ್ದು ಕಡಪದೀರ್ ಎನ್ನ ಕಂಡನಿ ಪೋದಿತ್ತೀರು ಊರುಗು. ಅಂಚ ಆರ್ಲ ಒಂಚೂರು ಈ ಚಕ್ಕುಲಿ ಮಿಕ್ಸರ್ ಅಂಚಿಂತ ಮಾತ ಕೊರ್ದು ಕಡಪದೀರ್ ದಾದ ಮಾತ ಕಂತದೀರ್ ಅಂಚ ಪಂಡದು ಇನಿತ ವೀಡಿಯೋಡ್ ನಿಕ್ಲೇನು ತೂಪಾವೆ. ಅಂಚ ಎನ್ನ ಚಾನಲ್ಡಿ ಅನ್ ಫಸ್ಟ್ ಟೈಮ್ ಈ ವಿಡಿಯೋಲ್ನ ಪಾಡೊಂದುಲ್ಲೆ. ಒಂಜಿ ಎಲ್ಲಿಯ ಇಂಟ್ರೊಡಕ್ಷನ್ನ ಕೊರ್ಲೆಕನೆ ವಿಡಿಯೋಲ್ನ ಸ್ಟಾರ್ಟ್ ಮಂತೊಂದುಲ್ಲೆ. ನನ ನಿಖಿಲ್ ಈ ಕುಡ್ಲದ ಪೊಣ್ಣನು ನಿಖಿಲ್ ಸಪೋರ್ಟ್ ಮಂತದು ಮಿತ್ತು ಕನೋಡು ವಿಡಿಯೋನ್ ತೂವೋಡು. ಎಂಚಿನಾಡಲ ಎನ್ನ ವೀಡಿಯೋಡು ದೋಸ ತಪ್ಪು ದೋಸಲು ಇತ್ತಂಡನೆ ಇಂಕ ಪಲ್ಲೆ ಸರಿ ಮಂತೋನುವೆ ತುಲೆ ಈ ಒಂಜಿ ಮಲ್ಲ ಬಾಕ್ಸ್ಡ್ ಎನ್ನ ಕಂಡನಿ ಮಾತ ತಿಂಡ್ರೆನ್ ಕನೆದಿರು ಬೇಕರಿ ಐಟಮ್ದ ಕೆಲವೊಂಜಿ ತಿಕ್ಕುಂಡು ಮುಲ್ಲ ಬೊಂಬೈಡ್ಲ ಆಂಡ ಅವೊಂಜಿ ನಮ್ಮ ಊರುದ ಅಂಚ ಪನ್ನಗ ನಮಗೊಂಜಿ ಭಾರಿ ಖುಷಿ ತಿನಿಯರೆಲ್ಲ ತಿಕ್ಕುಂಡು ತಿಕ್ಕಂದೆಂಚೆಜ್ಜಿ ಆಂಡಲ ಆತೊಂಜಿ ಇಂದು ಇಜ್ಜಿ ಹೆಂಗೆ ಆತೊಂಜಿ ಟೇಸ್ಟ್ ಇಂಚ ಎಡ್ಡೆ ಅಪ್ಪುಜಿ ಅವು ಮಾತ ತಿಕ್ಕುಜಿ ಆ ಒಂಜಿ ರೌಂಡ್ ಮನ್ಪಿರತ್ತೆ ರೋಸ್ ಚಕ್ಕುಲಿ ಪಂಡದು ಅವು ಮಾತ ತಿಕ್ಕುಜಿ. ಎನ್ನ ಮಗೆಗ್ ಭಾರಿ ಖುಷಿ ಇನ್ನೇನು ತೂದು ಪಪ್ಪ ಅಂಗಡಿ ದೀಪೇರ ಕ್ವಶನ್ ಮಂತೋದಿತ್ತೆ ಅಂಗಡಿ ದೀಪೇರ ಆತು ಮಾತ ಬೈದನು ಒಂಜಿ 30-35 ಪ್ಯಾಕೆಟ್ ತಿಂಡ್ರೆ ಬೈದನು. ಅಂಚ ದೀಪಾವಳಿಗೆಲ್ಲ ಹಾಪುಂಡು ಬೊಕ್ಕ ಇಲ್ಲಡ್ಲ ನಮ್ಮಕ್ಕೆಲ್ಲ ಯೂಸ್ ಮನ್ಪೆರಲ್ಲ ಹಾಪುಂಡು ಬೊಕ್ಕ ಬಾಕಿ ಬರಿ ತಕ್ಲೆಗ್ ಮತ್ತು ಒಂಜೊಂಜಿ ಪ್ಯಾಕೆಟ್ ಕೊರ್ಂಡ ಖಾಲಿ ಹಾಪುಂಡೆ ಅಂಚ ಬೊಕ್ಕದಾದ ಪನ್ನೊಂದುಲ್ಲೆ ಪಂಡ ಎನ್ನ ಚಾನಲನ್ನು ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಂಜಿ 4 ಶಾರ್ಟ್ ವೀಡಿಯೋ ಪಾರ್ದೆ ನೀರ್ಲ ತೂತಿಜೇರಿ ಇಡಿ ಮುಟ್ಟ. ಈ ವಿಡಿಯೋಡ್ದು ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಸಪೋರ್ಟ್ ಮನ್ಪುಲೆ ಕುಡ್ಲದ ಪೊಣ್ಣನು. ಅಂಚನೆ ತುಳುತ ವೀಡಿಯೋಲ್ನ ಪಾಡೊಂದುಪ್ಪೆ ಜಾಸ್ತಿದೆಲ್ಲ ಪಾಡುಜಿದೆ ಪಂಡ ಇಂಕ ಆತು ಮಂತದೆಲ್ಲ ಗೊತ್ತಿಜ್ಜಿ ವೀಡಿಯೋನ್ ಮಾತ ಸರಿ ಆಪುಂಡ ಇಜ್ಜ ಅಂಚ ಆಪುಂಡು ತೂಕ ಒಂಜಿ ಟ್ರೈ ಮಲ್ಪುಗ ಪಂಡದು ಪಾಡುವೆ. ತುಲೆ ಈ ಬಾಕ್ಸ್ಡ್ ಫುಲ್ ತಿಂಡ್ರೆನೆ ಕನೆತದೀರು ಉಂದಿ ಇಂಕದಲ್ಲ ಆತಿಜ್ಜಿ ಎನ್ನ ನನ ಬರೋಡಾತ್ರೆ ಯಾನು ಅರೆ ಪೋನಾಗ ಪಂಡದಿತ್ತೆ ಐನ್ ಕಲ್ಲೆಂದು ಏನು ಕಲ್ಲೆ ಇಂಚ ಪಂಡದು ಒಂದು ಸ್ವೀಟ್ ಬೊಕ್ಕ ಒಂಜಿ ಕಾಶಿ ಅಲ್ವಾ ಬೊಕ್ಕ ಅಮ್ಮ ಒಂಚೂರು ಉರ್ಪೆಲರಿ ಕೊರ್ದು ಕಡಪದಿರು ಅಂಚ ಪಂಡದು ಮುಲ್ಪ ತಿಕ್ಕುಜಿಂಚತ್ತು ಇಂಗ್ಲು ಉಪ್ಪುನು ಬೊಂಬೈಡು ದುಬೈಡತ್ತು ಆಂಡಲ ಒಂಜಿ ಊರುಡ್ದು ಅಮ್ಮ ಅರಿ ತಾರಾಯಿ ಮತ ಕಡ್ದು ಕಡಪನಾಗ ಖುಷಿ ಆಪುಂಡು ಅಂಚೊಂದು ಉರ್ಪೆಲರಿ ಆಯ್ದು ಬೊಕ್ಕ ತೂಲೆ ಮನೋಲಿ ತೂಲೆ ಊರ್ದ ಏತೇತ್ ಮಲ್ಲ ಬೈದನು ತೂಲೆ ಯಾನೆಂದೆಂದು ಒಂಜಿ ತೆಕ್ಕರೆ ಬರ್ಪುಂಡತೆ ಕಾಟು ತೆಕ್ಕರೆ ಬಂಡದು ಯಾನ್ ಅವು ಇಂಚ ನೆನ್ನೆಂತೆ ಬೊಕ್ಕ ಪಿರಮ್ಮಗ ಫೋನ್ ಅಂತೀನಿ ಅವು ಇಂಚಿನ ಮನೋಲಿಯ ತೆಕ್ಕರೆನ ಕೇಂಡೆ ಐಕ್ ಬಂಡಿರಿಜ್ಜಿ ಅವು ಮನೋಲಿ ಇಂಚ ಊರ್ದ ಮನೋಲಿ ಇಂಚ ತುಲೆ ಏತೇತು ನೇಲಿಯ ಉಂಡು ಇಂಚ ಏತ್ ಪಂಡಲ ನಮ್ಮ ಊರೇ ಎಡ್ಡೆ ಆಯ್ದೊಕ್ಕ ಮುಂಚಿ ಮುಲ್ಪ ತಿಕ್ಕುನೇ ಇಜ್ಜಿ ಓಲ್ಲ ತಿಕ್ಕುಜಿ ಉದ್ದದ ಮುಂಚಿ ಅಂಡಲ ತಿಕ್ಕುಂಡು ಈ ಕುದ್ಯದ ಉಂಡತೆ ಅವು ತಿಕ್ಕುನೆಜ್ಜಿ ಈ ಮೀನ್ದಾಗ ಜಿಪ್ಪು ಕೋರಿದಾಗ ಜಿಪ್ಪುಗು ಮಾತ ಕುದ್ಯದ ಮುಂಚಿ ಬೋಡ ಹಾಪುಂಡು ಮುಲ್ ತಿಕ್ಕುನೆಜ್ಜಿ ಎಂಚಿನ ಬೊಕ್ಕ ಎಡ್ಡೆ ಮುಂಚಿನ ಪಾಡ್ಪುಂಡು ಆಯ್ಕೆ ಒಂಜಿ ಅರ್ಧ ಕಿಲ ಉದ್ದದ ಕುದ್ಯದ ಮುಂಚಿ ಕನೆರೆ ಪಂಡದಿತ್ತೆ ಒಂದು ಮಾತ ಆರೆ ಕನ ಇದ್ದೀನಿ ಅಮ್ಮ ಪಂತಿನತ್ತೆ ಒಂಜಿ 4 ಫೋಟೋ ಕನ ಇದ್ದೀರು ಅವು ಪಂಡ ಅರ್ನ ಫ್ರೆಂಡ್ ಅಕ್ಲ ಕೇಂದಿತ್ತೀರು ಅಕ್ಲೆಗ್ ಮಾತ ಪಂಡ ಊರುಗು ಎರಡಲ್ಲ ಪೋಂಡ ಅಕ್ಲು ಸ್ಟೇಟಸ್ ಮಾತ ಪಾಡುವಿರತ್ತೆ ಅಪ್ಪಗ ಬೇಗ ಮೆಸೇಜ್ ಅನ್ಪಿರ ಊರುಡ್ದು ಬಂದಾಗ ಹೆಂಗೆ ಅವು ಕನ ಅಂದು ಕನ ಅಂಜ ಬೊಕ್ಕ ಜಾಸ್ತಿ ಪೋಯರ್ಲ ಅಪ್ಜತ್ತೆ ಇಂದು ಲವ್ವೇ ಫೋಟೋಸ್ಲೆ ಗಣಪತಿನ ಫೋಟೋಲು ತುಲೆ ಬ್ಯಾಗ್ ಮಾತ ಆಮೇಲೆ ಮಂತದೆ ಇನಿ ಕಾಂಡೆ ಒಂಜಿ 7:30 ಗಂಟೆಗೆ ಮುಟ್ಟುದೀರು ಮತ್ಸ್ಯಗಂಧಿಯ ಟ್ರೈನ್ ಒಂದು ಗೋಣಿಡು ಉರ್ಪೆಲ್ಲರಿ ಇಂದೆ ಅತ್ತತ್ತು ಬೊಲಂತರಿ ಕೊಡ್ತೀರು ಒಂಜಿ 10 kg ಒಂಜಿ 10 ತಾರಾಯಿ ಮಯ ಬಂಡೆತೆ ತಿಕ್ಕುಂಡು ತಿಕ್ಕಂದೆ ದಾಲ ಇಜ್ಜಿ ಅಂಡ ತುಂಬ ರೇಟ್ ಲಂಚನೆ ಉಂಡು ಈತೆಲ್ಲೆ ತಾರಾಯಿಗೆ 30-40 ಪನ್ಪೇರು ಅಂಚ ಅಮ್ಮಡ ಪಂಡದಿತ್ತೆ ಒಂಚೂರು ಕಡಪಲೆ ಮಕ್ಕೊಂದು ಏನು ಪಂಡದಿತ್ತೆ ತಿಮರೆದ ಚಟ್ನಿಲ ಹಾಪುಂಡು ಬೊಕ್ಕ ಇನ್ನ ಮಗೆಲ ಎಲ್ಲಿಯ ಒಂಜಿ ದೈ ನಡ್ನ ಈಗ ಕಾಂಡೆಲಕ್ಕದ ಒಂಜಿ ರಡ್ಡ ಅಗ್ಗೆರಾಂಡಲ ಹಾಪುಂಡತೆ ತಿಮರೆ ಹೆಡ್ಡೆತೆ ಅಂಚ ಯಾನ್ ಪಂಡದಿತ್ತೆ ಈಗ ಒಂಜಿ ಈತು ತುಲಿ ಏತು ಕಡಪದೇರು ಒಂಜಿ 2-3 ದೈ ನಡಿಯೆ ಬೊಕ್ಕ ಒಂಚೂರು ಬರಿ ತಕ್ಲೆಗ್ಲ ಕೊರಿಯೆ ದೈನು
ಬೊಕ್ಕ ನನ್ನ ಚಟ್ನಿ ಮನ್ಪೊಡು ದಿಕ್ಕದು ಆಯ್ದು ಬೊಕ್ಕಂದೆ ಒಂದು ಈ ತೊಟ್ಟೆಡು ಉಂಡತೆ ಅಮ್ಮ ಒಂದು ಬಂಗುಡೆದ ಕಜಿಬ್ ಕೊಡಪದಿ ಏನ್ ಪಂಡಿದ ಅಲ್ಲಿ ಮಂಪನೊಂದು ಇತ್ತಿರು ಅಲ್ಪ ಬಂಗುಡೆ ಅಗ್ಗ ಉಂಡು ಅಂಚ ತೊಟ್ಟೆಡತ್ತು ಒಂಜಿ ಬಾಕ್ಸ್ಡ್ ಪಾರ್ದು ಬಂಗುಡೆದ ಕಜಿಪು ಪುಳಿ ಮುಂಚಿಲ್ನ ಕುಡ್ದು ಕಡಪದಿನಿ ಪುಳಿ ಮುಂಚಿ ಕಡಪದಿನಿ ಅಂಚ ಬೊಕ್ಕಂದು ಇಂಚಿನ ಸೆಂಡಿಗೆ ಅಪ್ಪಲ ನೀ ಅಪ್ಪ ಅಮ್ಮ ತಕನ ಇದೀರು ಅಂಚ ಊರ ಊರುಡ್ದು ಬನ್ನಾಗ ಇಂಚಿನ ಆಡಲ ಕುಡ್ದು ಕಡಪಂಡ ಖುಷಿ ಆಗ್ಬಿಡು ತುಯ್ಯರೆ ಇನ್ನು ಇಂಚಿನ ಉಂಡು ಎಂಚಿನ ಉಂಡು ತೂಕ ಅಂಚ ತಿನ್ಪುನ ಬೊಕ್ಕ ನಮ್ಮಕ್ಕ ಬೋಡಿ ತಿಂದು ಯಾರಿತಾರ ಮುಲ್ಪ ರೇಟ್ಲ ಅಂಚನೆ ಉಪ್ಪುಂಡತೆ ಬೊಕ್ಕಂದು ಮತ್ತು ಅವೇ ಇಂಚಿನ ಸೆಂಡಿಗೆ ಕಾಯ್ತು ತಿನ್ನೇರು ಸೆಂಡಿಗೆ ಮೂಲ ತಿಕ್ಕುಜಿ ಬೊಕ್ಕ ಅಪ್ಪಳ ಮತ್ತು ತಿಕ್ಕೊಂಡು ಅಂಡ್ ಅವು ನೆಯ್ಯಪ್ಪ ಬೊಕ್ಕ ಊರುದ ಮತ್ತು ಸ್ವೀಟುಲು ಉಂಡತೆ ಅವು ಮತ್ತು ಮುಲ್ಪ ತಿಕ್ಕುಜಿ ಮುಲ್ಪ ಇಂಚ ಇತ್ತಿನಲ್ಲಿ ಹೆಚ್ಚು ಅದು ಪೇರ್ದ ಈ ಮಲಾಯಿ ಮತ್ತು ಪಾಡ್ದು ಮನ್ಪಿರತ್ತೆ ಐತನೇ ಹೆಚ್ಚ ತಿಕ್ಕೊಂಡು ಅಂಚೆ ಇಂಥ ವೀಡಿಯೋಡು ಪರ್ಬಾಗ ದಾದ ಮತ್ತು ಕಡಪದಿರಿಂಚಲ ತೂಕ್ಪಾಗ ಅಂಚೆ ನಿನ್ನ ವೀಡಿಯೋನ ಸ್ಟಾರ್ಟ್ ಮನ್ಪಗ ಅಂಚ ಪಂಡದು ಪಾಡ್ದೆ ನನ್ನ ನಿಖಿಲ್ ತೂದು ಸಪೋರ್ಟ್ ಮನ್ಪುಲೆ ಲೈಕ್ ಮಲ್ತಿಜಂಡಲ ಮಲ್ಲೇಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅತನ ಒಂಜಿ ಕಮೆಂಟ್ ಆಂಡಲ ಮನ್ಪುಲೆ ಗೊತ್ತಾಪುಂಡತೆ ಏರ್ ಮತ್ತು ಬತ್ತದ ವೀಡಿಯೋ ತೂತೇರಿಜ್ಜೇರಂಚ ಸಪೋರ್ಟ್ ಮಲ್ಪೋರಂಚೆ ನಿಂತದೆ ಆಯ್ಡ್ಬೇಕೊಂದು ಸ್ವಾಗತ ಸ್ವೀಟ್ ಉಂಡತಿ ಗುಡ್ಲಡ್ ಬೇಕರಿ ಐಟ್ ಸ್ವೀಟ್ ಮತಕನಿದೆ ರೆಡ್ಡೆ ಉಂಡೊಂದುಲ್ಲ ಸ್ವೀಟ್ ಬೊಕ್ಕ ದಾಲೈಜಿ